ತುಲೆ ಗಾಯ್ಸ್ ಅಕ್ಕನ ಆನಿವರ್ಸಿದ ಕೇಕ್ ಮುಲ್ಲುಲ್ಲೇರು ಆನಿವರ್ಸರಿದ ರಡ್ಡು ಜನ ಗಿಫ್ಟ್ ಅಮ್ಮನಕ್ಲೆಗ್ ಗಿಫ್ಟ್ ಅಮ್ಮನಕ್ಲೆಗ್ ಕೊಟ್ಟೆಡು ಅಮ್ಮಗ್ಲ ಪಪ್ಪಗ್ಲ ಕಟ್ ಹಾಯ್ ಅಮ್ಮನಕ್ಲೆಗ್ ಕೇಕ್ ಕೇಕ್ ಕಟ್ ಮಂತೊಂದುಲ್ಲೆರ್ ಆನ್ ಕೇಕ್ ಕಟ್ ಮಂತು ಯಾನ್ ಬೋಡ ಆಕ್ಲೆ ಗೊರ್ಪೇರ್ ಕಂಡನಿ ಬುಡಿ ಅಟ್ಲ ಪಕ್ಕವರು ಕೊರು ಜೋಕುಲು ಉಲ್ಲೇರು ಜೋಕುಲು ಉಲ್ಲೇರು ಆಲ್ನ ರಡ್ಡು ಜೋಕುಲು ಗಿಫ್ಟ್ ಯಾನ್ ಗಿಫ್ಟ್ ಕೊರ್ಪೆ ಅಮ್ಮಗ್ಲ ಪಪ್ಪಗ್ಲ ಅಜ್ಜಗ ಅಜ್ಜಗ ಲಕ್ ಲಕ್ ಓಚಿ ಬಲ ಇಂದ ಗಿಫ್ಟ್ ಕೊರ್ಪೆ ಒಂಜಿ ಮಗಲ್ನ ಲೆಕ್ಕೋಡು ಗಿಫ್ಟ್ಗೆ ಇದು ಗಿಫ್ಟ್ ಆತೊಂದಿ ಹೋಯ್ and cake cutting and ನಾನಿತ್ತೆ party ಮನ್ಪರೆ ಎಂಕ್ಲು ಪೋಂದುಲ್ಲ ಓಲೊಂದು ಗೊತ್ತುಜ್ಜಿ. Hello guys, welcome back to my YouTube channel. ಎಂಕ್ಲಿನಿ party ಮನ್ಪರ ಪೆಗ್ ಗೊತ್ತಾ ಪೆಗ್ಗುದೊಳ ಎ ಸಿ ರೂಮ್ ಫ್ಯಾಮಿಲಿ ರೂಮ್ ಪೋಂದುಲ್ಲ. ನೂಕುನೆ ಬತ್ತಿ ಜೋಕು ಸರಿ ಪಾಠ ವೀಡಿಯೋ ಮಾಮಿಲ ಬೇರೆ 90 ಬಾಜಿಯರ ಪೆಗ್ಗೆ ಇಂಗ್ಲೀಷ್ ಜಾಗ ಒಂದೇ ಎಂಕ್ಲ ಒಂದೇ ಎಂಕ್ಲ ಮೂರು ಜನ ಈ ಓಲ ಈಡೆ ಬಲ ಈಡೆ ಅಲ್ಲ ಬರಿಕೋ ಹಿಂಗೆ ವೀಡಿಯೋ ಅಂತಾರ ಫ್ಯಾಮಿಲಿ ಎ ಸಿಲ ಪಾದೇರು ಟಿ ವಿಲೊಂದು ಆನಿವರ್ಸರಿ ಮಾಮಿ ಹಾಯ್ ಮನ್ ಹಾಯ್ ಹಾಂ ಬಾಯ್ ಬಾಯ್ ಬಾಯ್. ಆರ್ಡ್ರ್ ಆರ್ಡ್ರ್ ಮನ್ಪೇರ ಬೇಗ ಆಯ್ತಾ ಆರ್ಡ್ರ್ ಮನ್ಪ್ಲೆ ಏ ಆರ್ಡ್ರ್ ಮನ್ಪ್ಲೆ ಬೇಗ. ರಟ್ಟು ಗುಡ್ಡು ಈ ಆಂಟಿಗಳು ಕಾಲ ಅಲ್ಲೇ ರಡ್ಡ ಹಾಕಿ ಅವ ಮಿಕ್ಸ್ ಫ್ರೈಡ್ ರೈಸ್ ಅನ್ನೆ ತೂವೊಂದುಲ್ಲೇದಾಯ್ತು ಆರ್ಡ್ರ್ ಮನ್ಪೇರ ಅಂದ್. ಇನಿ ಪಾರ್ಟಿದ ಪಾರ್ಟಿ ಕೊರ್ಪುನ ಲಾಲ್ ಅಲ್ಲಲ್ಲ ಇಂಬ ಇಂಬೇರ್ನ ಅಲ್ಲೇ ಕೊಡು ಕಂಟನಿ ಬಿಡಿದಿ ದೂರ ದೂರ ಕುಲ್ದೇರಿ ದಾಲ ಅಂಪೇರ. ಜೋಕು ಮಾತ್ರ ಊಟ ಊಟ ಕೊಡಿ. ವಿನು ರೊಟ್ಟಿ ಬುಡ್ಚಿ ಬೇಜಾರಲ್ಲ ಬಂದ ಈ ಸತಿ ಬೇಟೆ ಹೆಚ್ಚಿನ ರೈಸ್ ಆಯ್ತು. ಗಣ್ಯನ ಸೊನ್ನ ಬಟರ್ ಕುಲ್ಚಾ ಮುರನ್ ತಿನ್ನ ಬಟರ್ ಕುಲ್ಚಾ ಮುರನಿ ಐಕ್ ನಲ್ಪದ I gravy ಬೇತೆ ಅವು ನಲ್ಪನೆ ತುಂಡದ ಏತೆ ಕುಡ ಅವಳು ಐದು ನೂರ ತುಲಿ ಲೈಗುಡು ಮೆಗ್ದಿಗೆ ಆಗ್ನಾಗ ತೆಲ್ತೊಂದಲ್ಲಿ ಬನ್ನಿ ರೊಟ್ಟಿ ಕಬಾಬು chilli pepper manchurian ಉರುವಲು ghee roast ಏತೆ ದೊಡ್ಡ ಬೊಕ್ಕ ಮಟನ್ ಮಂಚೂರಿ ಬೈಟು ಫುಲ್ಲ ಮಟನ್ ಮಂಚ bite bite ಸೂಪಡೆ ಅವಳೊಂದು ಬೈಟು ಮನ್ಪೊಡು ಚಿಕನ್ ಇದೆ ಐನ್ ಬರೋಣ ಐನೇ ಪತ್ತು ಬರೋಣ ಮಾತೆರೆಗ್ಲು ಬೊಕ್ಕ ಮಟನ್ ಐತೆ ಇದೇ ಬರು ಸೂಪು ಅವೇ ಅಪಗ ಚಿಕನ್ ಬೈಟು ಮನ್ಪೊಡು ಮಟನ್ ಆಗಲಿ ಒಂಜಿ ಚಿಕನ್ ಬನ್ನಿ ನಿಕ್ಲು ಐನೇ ಪತ್ತು ಪತ್ತು ಜನಕ್ಕೆ ಹೌದೇ ಸ್ಟಾರ್ಟ್ ಆಗುತ್ತೆ ಆರ್ಡ್ರ್ ಮಂತೊಂದುರ್లేదు ಅಂದೆ ತುಲೆಗಾಯಿ ಸೂಪ್ ಉಂಚೊಂದು ಪೂರ ಇತ್ತೊಂದು ಆಸೆ ಉತ್ತಮ ಇಲ್ಲಿ ಇಲ್ಲಿ ಇಂಚೆ ಮನ್ಪೇರು ಇಜ್ಜಿ ನೈಕ್ ಪೂರ ಎಂತ ಒಂದು ಮಾಡ್ತೆ ಓಲ ನೀನು ಇಂಚೆ ಟೇಬಲ್ ವೈಬ್ ಇದು ಎಂದೈತೆ ಪುಂಕೆ ಆಗ್ತದೆ ಚಿಕನ್ ಉರುಗೋಲು ಗೊತ್ತಾಯ್ತು ತಿಂಡಿ ಎಂಚ ಉಂಡೆ ಟೇಸ್ಟ್ ಇಂದ ಅನ ಸೂಪ್ಲ ಖಾಲಿ ಮುಗುಲು ಪೂರ ನನ್ನೆಲ್ಲ ತಿನ್ನೋದಿಲ್ಲ ರಾತಿ ಸೂಪ್ಗೆ ಮಾಡಿದ್ರೆ ತಿನ್ನಾಗ ತುಲೆ ಗೈಸ್ ತುಲೆ ಮೇ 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 ಅನ್ಎಜುಕೇಟೆಡ್ ನಿನ್ನ ಕರೆಕ್ಟ್ ಮಾಡ್ತಾರೆ ತುಲೆ ಗೈಸ್ ನಿಂಬೆ ವೀಡಿಯೋ ಮನ್ಪುನೈಕೋಸ್ಕರ ಅಂಚ ತಿನ್ನು ಇದಿನ ಕೈತೆ ತಿಂತೀವಿ ಅಲ್ಲೇ ಅಲ್ಲೇ ತಿಳಿಪೆ ಮೆಲ್ಲ ಅಂದೆ ಇದನ್ನ ಕೈತೆ ತುಲೆ ತುಲೆ ಅಭ್ಯಾಸ ಜಾನಲ್ಲ ಮನ್ಪಿ ತಿನ್ನೋನು ತುಲೆ ತುಲೆ ಬಂಗಾರ್ಪಿ ಯಾನ್ ಏಪ ವೀಡಿಯೋ ಆಪ ಅನ್ಪೇಂದು ಕಾಪುನ ತುಕ್ಕ ನಮ್ಮಲ ಎಂತ ಅಮ್ಮನ ಆತ ವೀಡಿಯೋ ಕಂದನ್ ಬಿಡಿ ದೊಟ್ಟಿ ಗುಲ್ದೇರಿ ಟೇಸ್ಟಿ ಅದು ಏಸಿಜ್ಜಾನ್ ಸೆಕೆ ಗೊಂಗ ಗೊಂಗ ಗೊಲ್ದನ ಗೊಂಗ ವಿಡಿಯೋ ಕೈಟ್ ಬುಟ್ಟು ಕೊಟ್ಟುಡೆ ಬಂದೆ ನೀರು ಅಂತ ಇಲ್ಲ ಜನ ಗಾಯ್ಸ್ ಬಲೆ ಅಕ್ಕನ ಪಾರ್ಟಿ ಉಂಡು ಕಮೆಂಟ್ ಅಪ್ಲೆ ಇಟ್ಲೇ ಇಲ್ಲ ಪಾರ್ಟಿ ಅಂತ ಮಕ್ಕಳು ಎರಡೇ ಜನ ಇದು ತಿನ್ನ ಎಟ್ಟಿತ್ತಿನ ಒಂಜಿ ಪ್ಲೇಟ್ ಮಕ್ಕಳು ಎರಡೇ ಜನ ಬರೋಡೆ ಫಾರಿನ್ ದಾರ ಇದ್ದಾರೆ ಕೈಟು ತಿನ್ನೊಂದು ಲೇಟ್ ಬರಿದ್ದಾರೆ ಕೈ ಚ ಅಲ್ಲ ಬೇರೆ ಕಾಣಿಗೆ ಅದೆಲ್ಲ ತುಲೆ ಅಲ್ಲ ಮುಂದೆ ಅಲ್ಲ ಇಲ್ಲಲ್ಲಿ ಹೋಗ್ಲ ಜಪ್ಪು ಜಲಿ ಹಂಗಲ್ಲ ಕೂಲ್ ಇಜ್ಜಿನಲ್ಲ ಅಗ್ಗಿನದು ಫಂಟ ಫಂಟ ಅಲ್ಲಿ ಎಡ್ಡೆ ಮೈಕದ ಅಭ್ಯಾಸ ಉಂಡಲ್ಲಿ ಅರಿಂದ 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 ಅಲ್ಲ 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 ಅರಿಂದ ಮುಂಚಿ ಬೊಕದಾಯ್ತ ಮುನುಚಿ ಕೋಲಾಪುರಿ ಅಂಚೆ ಮುಂದೆ ಪೂಜಿ ಬುಕ್ ರೊಟ್ಟಿ ತಂದೆ ನೀನು ತೆಪ್ಪರಂಗಿ ಪನಪ್ಪೇರವು ಮಾಮಿ ಬರಸೊಂದು ತುಲೆ ಗೈಸ್ ರೊಟ್ಟಿ ಬತ್ತದಲ್ಲಿ ಇತ್ತೆ ಅನ್ನೆ ತಿನ್ನೋ ತಂದೂರು ರೊಟ್ಟಿ ಹತ್ತು ಮಾತ ಇಟ್ಕೊಂಡು ಬನ್ನಿ ನೀರು ಪಂಡು ಮಡಿಕೆ ಸೋಡ ಹಾಂ ಮಡ್ಕ ಬಿರಿಯಾನಿ ಹಿಂಗೆ ಒಂದು ದೊಡ್ಡ ಬಾಟ್ಲ್ ನೀರು ಬಂದ ಉಣ್ಪೆ ಮಾಡಿದ್ದೀರಾ ಅಂದಾಜಿಗೆ ಪೂರ ಖಾಲಿ ಈ ಜನ ಮೂಲ ಬತ್ತು ಬಚ್ಚಿರೆ ನಾನು ಪಚ್ಚೆ ಇಟ್ಲೆ ತಿಕ್ಕು ಜಾಸ್ತಿ ಅದೇ ಫಿನಿಶಿಂಗ್ ಮಂತೇರಿ ತುಲೆ ಗಾಯ್ಸ್ ಲೈ ಬಿಲ್ಲು ಬತ್ತುಂಡು 4000 ಇಂದೆ ಕೊರ್ಲವಾ ಎಂ ಪಿ ದಾಡುವೆ. ದನಿ ಅಲ್ಲಿ ಪಾರ್ಟಿ ದಾನಿ ಯಾನ್ ಮಾತ ಬಿಲ್ ಯಾನೆ ಕೊರ್ನಲ್ಲಿ 4000 ಮುಂತೋಪದಾಗಿ ಪಾಡಿಯ. ಕಿರ್ಪೆ. ಗೈಸ್, ಪಾರ್ಟಿ ಅದು ಪೂರ ಪಿದಾಡಿಯರು. ಟಾಟಾ ಎಂಪಿ. ಬಾಯ್. ಮಾಮಿ ಬಾಯ್ ಮಮ್ಮಿ. ಅರೆ ಇಂಬಿ ಇಂಬಿ ತುಲಿ ಕೂಲಿ ಕಡ್ಡಿ ಹೊಡೋದು ಪೂರ ನಿಂಗುದು. ಹಲೋ, ಇಂತಲಾಗಡಿ ನಾನು ನೆಕ್ಸ್ಟ್ the video ತಿಕ್ಕಗ. ಬಾಯ್ ಬಾಯ್ ಮಾತಿರ್ಲ. ಬಾಯ್ ಪಲ್ಯ. ಬಾಯ್ ಬಾಯ್. ಇಂಕೊಂಜಿ ಧರ್ಮಗು ಪಾರ್ಟಿ ತಿಕ್ಕನ್ ದಾಲಾವಾಡಿ.